ಸಾರ ಸತ್ಯೋದ ಬದುಕು ಬೀದಿ ಪಿರಯೋದ ಪೊರ್ತು ಕೋರ ಮೀಸೆದ ಓಡು ಓಡು ಕೋರ ಮೀಸೆ ಓಡ ಕೋರ ಮೀಸೆದ ಊರಮಲ್ದೆಲೆ ಕಾಪು ಆರಬಾರೊನೆಯನ್ನ ಊರಮಲ್ದೆಲೆ ಕಾಪು ಆರಬಾರೊನೆಯನ್ನ ಕಾರು ಬಾರಿಗೆ ಕೊರತೆ ದಾದ ಎನ್ನ ಕಾರು ಬಾರಿಗೆ ಕೊರತೆ ದಾದ ತಿಮ್ಮೆ ಸ್ವಾಮಿ ತಿರುಪತಿ ತಿಮ್ಮಪ್ಪ ಏ ಕಾಪಲ ಉಂಡು ಮಂಡೆ ಉಂಡು ಖಾಲಿ ಅಂಗಿ ಯೋಜುಂಡು ಆ ಉಂಡ ಅಂಗಿ ಒಂಜಿ ಚೂರು ಉದ್ದ ಆತುಂಡು ದಾಯ್ತ ಆಪುನೇಕೆ ಅಂದ ಕಂಡದ ರೊಟ್ಟು ಜುಂತ ಎಲ್ಲ ದೋಜಿಂಡು ಬಂದ ಕಂಡದ ನಡುಟುಂತ ಲೆಕ್ಕದ ಅದ ವಿಷಯ ಎಂಚಿನ ಗೊತ್ತುಂಡಿ ಹೂವ ಇಂದೇ ನಮ್ಮ ಒಂಜಿ ನರಮನೆನ ನಡುಟು ತೋಜೋಡ್ದಾಂಡ ಹಾ. ಒಂತೆ ದುಡ್ಡು ಪಡು ನಮ್ಮ ಕೈಟ್ ಅಂದಂದ ಇಚಿನ ಎಂಚಿನ ಅಲ್ಲ ಒಂಜಿ ತೋಜುನ ಅಂಚಿನ ಇಸ್ಪೋಡು ಐಕೊಂದು ಅಡ್ಡ ಸಾರು ಬಾರ್ದು ಆ, ನಮ್ಮ ಚೂರು ಜೂವ ಎಲ್ಲಿ ಎತ್ತೆ ಯಾನು ಕಂಡೋಟೆ ಉದ್ದತ್ತೆ ಬೇರೆ ಅದ ಬೊಕ್ಕ ಇರ್ಲೆಗತ್ತನ ಮೂಜಿ ಅವು ಏನನ್ನು ಸರ್ತ ಬೊಕ್ಕ ಏರು ತರೆತ್ತನೆ ತರೆತ್ತಿನತ್ತೆ ಹಾ? ಅವಕ್ಕ ಉದ್ದ ನೀ ಬೆಂದಿರ್ದ ಬಾಕಿಲ್ ಮತ್ತೆ ಎಲ್ಲಿಲ್ಲತೆ ಅಂದ. ಅಂತ ಪೋಯನಗ ಬನ್ನಗ ಉದ್ದ ತೊಂದರೆ ಅಪ್ಪನೊಂದು ರಡ್ಡು ತುಂಡು ದೆಪ್ಪಾಯಿನೆ ತಿರ್ತಿರ್ದು ಅದ ಬೊಕ್ಕ ಹೊಲ್ತು ತಿರ್ತಿರ್ದು ರಡ್ಡು ತುಂಡು ಹಾ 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 ಕೊಂಚ ನರಮ್ಮನ ಒಂಜಿ ಜುವ ಇತ್ತಲೆ ಕಪ್ಪುಂಡಿ ಅಂದಪ್ಪ ಎಂಚಂಜಿನ ಪೆಟ್ಟಿ ದಾಖಲಿದ್ಯಾಂಡಿ ಅಂದಂದು ಕುಳ್ಳು ನಾಲ್ ಪಡ್ದು ನಾಲ್ ನಾಲ್ ಕೆರ್ಪಾಯಿನ ಜನ ಜುವ ತೂತಾರೆ ಈತಿತೆ ಉದ್ದ ಅಂದಂದ ಅಂದ ಬೊಕ್ಕ ಅವೇ ಹಾ ಹ್ಮ್ ಪನಿಯರ್ ಐಟ್ ನಾಯ್ತೊಂಡು ಬೇರೆ ಶರೀರ ಎಂಚೊಂಡು ಮುಖ್ಯತ್ತು ಆಯ್ನ ಕಾರ್ಬಾರಿ ಏತ್ ನಡಪುಂಡು ಐಟಪ್ಪುನಿ ಕಳ್ಳನನ್ನಾದ್ರೂ ನಂಬಬಹುದು ಕುಳ್ಳನನ್ನು ನಂಬ ಏ ಅವು ಅವು ಎಡ್ಡೆ ಆಪುಜಿ. ಅಂಚ ಅವ್ ಆಂಡ ಇಸೆ ಗೊತ್ತುಂಡಿ ಇಂಚ. ಇಸ ದಿಂಜ ಓಡ ಹಾ ಇಸ ಒಂಜಿ ಬಟ್ಟಿ ಯಾವ್ಜ ಅಂದಪ್ಪ ಬೊಕ ಎಂಚ ಉಲ್ಲೇನ್ ಮುಖ್ಯತ್ತು ಆಯ್ನ ಏತ್ ನಡಪುಣು ಉಪ್ಪುನು ಅಬ್ಬಬ್ಬಬ್ಬ ದುಡ್ಡು ತೂತಾರೆ ಇರಿ ಹಾ ದುಡ್ಡು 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 ತೂತಾರಪ್ಪ ನಾವು ತೂತೆ. ಅಂದ ಏತ್ ಮಲ್ಲೆಂಡು ಏತ್ ಮಲ್ಲೆಂಡು? ಈತ್ ಮಲ್ಲ ಈತ್ ಮಲ್ಲ ಒಂಜಿ ಕಾಕಾಜಿದ ತುಂಡು ಎಂಚಿನ ಇಡೀ ಪ್ರಪಂಚನ ಅಡಿಮೇಲ್ ಮಲ್ಪುನ ಎತ್ತುಜ ಒಂದು ಬೊಕ ಅಷ್ಟಿ ಬಿಡು ಆ, ಮಾತ್ರ ಅಟ್ಟಿ ಅವ್ ಎಂಚ ಉಂಡುನ್ನತ್ತು ಐಕ್ ಬಿಲೆ ಏತುಂಡು ಅವು ಇಪ್ಪುನಿ ಅಂದಂದ ದಯಾಡಿ ಬಾ ಜನರು ಗೊತ್ತಾಂಡೆ ಏರು ಈ ಊರುಡು ತಿಮ್ಮಪ್ಪೆ ತಿಮ್ಮಪ್ಪಿ ತಿಮ್ಮಪ್ಪೆ ಬಂಡೆ ತಿಮ್ಮೆ ತಿರುಪತಿದ? ಆ? ತಿರುಪತಿ. ತಿರುಪತಿದ ತಿಮ್ಮಪ್ಪೆ ತವಕಂಡಾಟೆ ದೂರ ಅನ್ನೋದು ನಮ್ಮ ಊರ್ದ ತಿಮ್ಮಪ್ಪಿ ಹಾ ಹಾ ತಿಬಾರ್ದ ತಿಮ್ಮಪ್ಪೆ ಬಂಡೆ ಯಾನು ಬೇರೆ ಹಾ ಬಾರಿ ಕಾರ್ಬಾರ್ ನಮ್ಮವು ಅಂದ ಅಂದಪ್ಪ ಓಹೋ. ಆ, ಏಳ್ ಕಾಲ ಹೊಡೆದು ಬಾಲ್ ಕಾಲ ಮುಟ್ಟ ಹ್ಮ್. ತೆನ್ಕಾಯಿ ಚಂದ್ರಗಿರಿ ಹಿಡ್ದು ಬಡಕಾಯಿ ಬಾರ್ಕೂರು ಮುಟ್ಟ ಅಂಚ ತಿಮ್ಮಪ್ಪನ ನಡಪುಡು ಅಂಚ ಪಂಚಾಯತಿಗೆ ಹ್ಮ್ ಹ್ಮ್. ಕೂಟ ಪಂಚಾಯ್ತಿ ಏನಾ? ಪಂಚಗಜ್ಜೆ ಆಯ್ತು ಪಂಚಾಯತಿಗೆ ಓಹೋ ಅಂಚಿನ ಎರಡ್ದ ಒಂದನ ಪಂಚಾಯತಿಗೆಲ್ಲ ನಮ್ಮ ಆಳ್ಕೊ ಅದ ಅದ ಅದ. ಯಾ ಅವು ಎಂಚಿನ ಗೊತ್ತದೆ ಅವು ಎನ್ನ ಎನ್ನೊಂಜಿ ವಿಸ ವರ್ಚಸ್ಸು ಎಂಚಂದ್ ಬಂಡ ಹಾ. ವಾಲಿ ಲೇಖ ಓಹೋ ಕತೆ ಗೊತ್ತು ನೇರಿಗೆ ದುಂಬುದ ಕಾಲೋಡು ರಾಮಾಯಣ ಮನ್ಪುಣಂಜಿ ಕತೆ ಇಟ್ಟು ವಾಲಿ ಸುಗ್ರೀವೇರಿಂದ ನಡಿಚಾನೆ ತೇರ್ಗೆ అందుకే ವಾಲಿ ಬಂಡ ಎಂಚ ಗೊತ್ತುಂಡಿ ಎಂಚಗೆ? ಒಂಜಿ ಕಲಟ್ಟು ಪೋದು ಉಂತೆಂಡ ಎದುರ್ದಾಯನ ಅರ್ಧ ಶಕ್ತಿ ಆಯ್ ಹೋಯ್ತು ಹಾ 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 ಅಂಚತ್ತ ರಾಮದೇವರು ಪಿರಾವುಡು ಅಂತದ್ದು ಡಿಬ್ಬ ಬಿಡ್ತೀನಿ ಅಂದಪ್ಪ ಪಕ್ಕ ಪಿರಾವುಡು ಅಂತ ಡಿಬ್ಬದೀನಿ ಆ ಡಿಬ್ಬ ಶಬ್ದಲವೇ ಇದು ಬಡೋಳಂದ ಆಗದೀನಿ ಹ್ಮ್ ಪಿರಾವುಡು ದೇವಂಡ ಎದುರು ಪೋಂಡು ಕೆಲವು ಬಂದ್ಪೇರು ಪಿರಾವುಡ್ದು ಬಿಡಿಯ ಪಿರಾವುಡ್ದು ಬಿಡಿ ಅತ್ತ ಎದುರು ಪೋಂಡ ಮೇನೆಲ್ಲ ಅರ್ಧ ಆಯ್ ಹೋಯ್ಪಿ ಹಾ ಐಕ ಅಂಚ ಬಿಡ್ತೀನಿ ಐನು ಮಾತ ಬಿಡಿ ಅಂಚನೆ ಎನ್ನ ಒಂಜಿ ದಾಯ್ತಾನ ಒಂಜಿ ಅವ ಎಂಕ್ ದುಂಬುಡ್ದು ಬತ್ತನ ಮತ್ತೆ ಒಂಜಿ ಈ ವಾಲಿ ಲೆಕ್ಕ ವಾಲಿ ಲೇಖ ನಮ್ಮ ಪೋದು ಏನು ಉಂಚ ರಾಮೇಗೌಡ ಯೋ ದಾಯೆ ಪಿರಾವುಡ್ದು ಉಡುಪಾರ ಬೋಡ್ಚಿ ಬೋಡ್ಚಿ ಅವು ಇತ್ತೆ ಬುಡ್ಕಿ ದಾಯನ್ ಪಂಡೆ ಇದು ಆತ ನಡಪುನು ಅಂಚಂದು ಕೆಲವು ದಿಕ್ಕ ನಮ್ಮ ನಾಚಿಕೆಟ್ನ ಕತೆ ಉಂಡು. ಮುರಾನಿ ಇಂಚಿ ಪೊಂಜಿ ದಿಕ್ಕಡು ಅಂಚನೆ ಪಂಚಾತಿಗೆ ಹೋದ ಅವು ದಾಯ್ತಾನೆ ಇನಿ ಮುಟ್ಟಲೆ ಕಾರ್ತಾತಿಗಿದ್ದಾರೆ. ಚವಣೆವರಿ ಪಿದಾಯೂರು ವೃತ್ತಿ ಆಯನ ಇಲ್ಲ ಮಿತ್ತು ನಮ್ಮ ಭಾಗತೀರ್ನ ಇಲ್ಲಿ ಸಂಪಾಜದ ಭಾಗತೀರ್ ಅದತ್ತು ಕತೆ ಬೇರೆ ವಿಷಯ ಅಡ್ಡೆ ಉಂಡು ತುಳಿ. ಪಿದಾಯೂರು ಬತ್ತೇನಾ ಬತ್ತದ ಮದಿಮೆ ಮದಿಮೆ ಆದ್ರೆ ಎರಡು ದಿನ ಅನ್ನಾಗ ಒಂಜಿ ಒಂಜಿ ತಿಂಗಳದ ಅಣ್ಣ ಆತನ ಪಿದಾಯಿರ್ಗು ಬೋಡ್ಚಂಬಿ ಉಂತೇರ ಗೊತ್ತನ ಪಿದಾಯಿರ್ಗು ಪೋಯಲಾಗೊಂದು ಓದು ಅನ್ನಾಗ ಒಂಜಿ ದಿನ ಭಾಗತೀರ ಆಟದಲ್ಲಿ ಪಡೆದು ಬಣ್ಣಾಗ ಈ ಪೊಸತ್ತ ಮದಿಮಾಲು ಸಾದಿರ್ ತಿಕ್ಕ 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 ಎಣ್ಣೆ ಕಿತಿಕ್ಕನ ಭಾಗತೀರನೇ ದಾನೆ ಯಾಕೆ ಓ ಭಾಗತೀರ್ ನಮಸ್ಕಾರ ಭಾಗತೀರ್ ನನ್ನ ಕೊಂಚ ಅಭಿಮಾನತ್ಯ ನಮಸ್ಕಾರ ಅಣ್ಣ ಪುಂಜು ಇದು ಇರ್ದುರ ಯಾನ ಆಟದಲ್ಲಿ ಪಡೆದು ಬರ್ಪನಪ್ಪ ಈ ಯಾನ್ ನೀರ್ಕೊಂಡೆ ಬೇ ಉಲ್ಲೇನ ಸೇಕಾರೆ ಇಜ್ಜ ಬಾರ್ ಕೋಡೆತ್ ಮುರಣಿ ಪಿದಾಯಿರ್ಗು ಪೋಯಿರು ಅಂದ ಬುಕ್ಕದಲ್ಲ ಗಮ್ಮತ್ತುಂಡ ಬೇರೆ ಭಾಗತೀರ್ಲಿಲ್ಲ ಕುಸಲೋತೀರು ಗಮ್ಮತ್ತು ಗಮ್ಮತ್ತುಂಡು ಮೂಜಿಂಗೋಲು ಬಂಜಿ ಬಂಜಿನಲ್ಲಿ ಮೂಜಿ ತಿಂಗಳು ಉಂಡಲ್ಲ ಈ ಭಾಗತಿರಂತೆ ಆಟದಕ್ಲೆ ಕುಸಾಲ ಹೆಚ್ಚಾತ ಆರುಂಡಿರು ಓದ್ಯಾರೆ ಮೂಜಿಂಗೋಲ್ದ ಬಂಜಿನಲ್ಲಿ ಬಿಡ್ದು ಸೇಕರೆ ಪೋಯಿ ಇನ್ನ ಕೊಡೆತ್ ಮುರಾಣಿ ಇತ್ತ ದಾಯ್ತಪ್ಪಿಯ ತಾರೆ ಒಂಜಿ ಇಪ್ಪು ಬಾಲೆದ ಬೇತೆ ಕೈಕಾರ ಮಾತ ಇತ್ತುರ ಮಂಡಿರ್ ಭಾಗತಿರ ಕುಸಾಲವತ್ತಿರ ಅಂಚಾಂಡೆ ಆಗತ್ತದ ಫೋನು ರಡ್ಡೋರ್ ಸಕರಿನಾಗ ಸೇಕರೆ ಒತ್ತಿ ಬಣ್ಣಗ ಬಾಲೆ ಜಾಲ್ದು ನಲ್ಚೊಂದು ಗೊಬ್ಬೊಂದುಂಡು ಅಂದು ಬಾಳೆಂತದ್ದು ಬಾರಿ ಖುಷಿ ಅಂಡು ಸೇಕರೆ ಚೀಲೋನು ದಕ್ಕೆ ತರ್ಕದ ಬತ್ತಿಯ ಬಾಳೆನ್ ಬತ್ತದ ಎಣ್ಣ ಬಾಲೆ ಎಣ್ಣ ಬಾಲೆ ಬುಡೆ ದಿವ್ಲ ಇವನೊಂದುಲ್ಲಾಲು ಬಟ್ಟಲ್ ಬತ್ತೊಂದು ಬಾಕಿಲ್ ಬತ್ತೊಂದು ತೂಂದುಲ್ಲಾಲು ಇವನೊಂದಿಲ್ಲ ತರ್ಕೋ ಎಣ್ಣ ಬಾಲೆ ಅಯ್ಯೋ ದೇವರೇ ಎಣ್ಣ ಬಾಲೆ ಎತ್ತು ಬರ್ಲು ಆಹಾ ಮೊನೆನ ಲೆಕ್ಕಣಿ ಅಯ್ಯೋ ಕೈಕಾರಿ ಎಣ್ಣ ಲೆಕ್ಕಣಿ ಆಹಾ ಕಾರಿ ಎಣ್ಣ ಲೆಕ್ಕಣಿ ಬೇರಿ ಎಣ್ಣ ಲೆಕ್ಕಣಿ ಬುಡೆದಿ ಕೈಟುತ್ತನ ಬಟ್ಟಲು ಒಯ್ತು ದಕ್ಕೆ ಅಲ್ಗೆ ದಕ್ಕದ ಬಂಡಲ್ ಉಂತಲೇ ಇರ್ನ ಬೋದಾರ್ದು ಕೊರ ಮೂಚಿ ತಿಂಗೊಳ್ಡು ಬುಡ್ದು ಹೊತ್ತು ಜರ ಈರೇನೆ ನಂಬುದನ್ನ ಖಾಲಿ ಚೆಂಡದ ಲೆಕ್ಕ ಮಂಡೆ ಮಾತ್ರ ಎತ್ತದು ಮಿತ್ತೆ ಇಲ್ಲದ ಭಾಗ ತೆರೆತ್ತಿನಟ್ಟು ಕೈಕಾರ ಒಂಜಿ ಧರ್ಮವಾಯ್ತು ವಾ ಗಲಾಟೆ ಬೇರೆ ಗಲಾಟೆ ಅನ್ವಂಡನ ಏರೆಡ್ತಲ ಆಪಿಗೆ ತೀರ್ಮಾನ ಅಲ್ಪಿಯರೆ ಯಾನ್ ಪೋಯೆ ಎಂಕ್ಲ ಅಂದಜೆ ಜೌದಾಯ್ತ ಭಾಗತೆ ಎಂಕು ಗೊತ್ತು ಮಾರೆ ಅವು ಆರು ಭಾಗವತನೇ ಕೇಳಿದೆ ಅಂಚ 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 ಮತ್ತೆ ಕೆಲವು ಅಂಚ ಆಪುಂಡು ಮೇಲೆ ಬೊಕ್ಕ ಕೆಲವು ದಿಕ್ಕಡಿ ಆಟ ಹೋಯ್ನ ಅಲ್ಪ ಬರ್ಸಾತದ ಅರ್ಧೋಡು ಹತ್ತು ನದ್ಯ ಅಂಚನೆ ಇಕ್ ದಾಳ ಅಲ್ಪೇರೆ ಅಪ್ಪುಜಿ ಬುಡಿ ಇನಿ ಇಷ್ಟ ಕತೆ ಗೊತ್ತುಂದಿ ಪುಟ್ಟನೆಕ್ಲೆ ಅನ್ಬೋಡು ಬೇರೆ ಸೈತನೆಕ್ಲೆ ಅನ್ಬೋಡು ಅವೆನ್ನ ಅಮ್ಮೇರ್ನ ಪರಂಪರೆ 190 ಎಣ್ಣ ಅಮ್ಮೇರ್ ಗೊತ್ತುಂಡಿ ಗುರಿಕಾರ ಈಶ್ವರೇನ್ ಈಸರಪ್ಪನ್ನೆ ಗುರಿಕಾರ ಈಸರಪ್ಪನ್ನೆ ಗುರಿಕ್ ಕಾರ್ ಊರ್ನೆತ್ತು ಗುರಿಕುಂದು ಗಾಡಿ ಮಾಗಿರ್ತೀನಿ ಗುರಿಕಾರ ಗುರಿಕಾರ ಬಂಡ ಕೇನ್ನಾರು ಬೊಕ ಅನ್ನಂದು ಜುವ ಮಲ್ಲ ಜುವ ಮಲ್ಲ ಕಂಡವಟ್ಟೆ ಮಲ್ಲ ಜುವ ಅಂಗಿ ಮಲ್ಲ ಅಮ್ಮೇರ್ನ ಅಂದ ಅವು ಕಂಡ ಏನ್ ಕೆಲವು ದಿಕ್ಕು ಪೋನಾಗ ಅಮ್ಮೇರ್ನ ಅಂಗಿ ಪಾಡುವ ಪೋಪುನ ನೆನಪು ನೆನಪು ಅಂಚ ಅಂಚ ಎನ್ನ ಮೋನೆ ಮತ್ತೊಂಡತಿ ಈ ಎನ್ನ ಅಮ್ಮೇರ್ನ ಮೋನೆದ ಲೆಕ್ಕ ನೆನ್ನ ಅವು ಎಂಕಲ್ನೂರ್ನ ಮತ್ತೆ ಅಂಚನೆ ಅಂಚ ಬೇರೆ ಯಾನಂಚ ಪಿದಾಡ್ನೆತ್ತೆ ನಮ್ಮ ಚೆನ್ನಪ್ಪನ ಮಗಕ್ಕೆ ಒಂದು ಪುದು ನಿಗಂಟ ಆತನಿಗೆ ಚೆನ್ನಪ್ಪೆ ಗೊತ್ತಲ್ಲ ಸಾಪುರದ ಚೆನ್ನಪ್ಪೆ ఆయన ಒಂಜಿ ಕುಟುಂಬ ಬಂಡದು ಸುಖ ಒಂಜೇ ಲೆಕ್ಕ ಕಂಡನಿ ಬುಡೆದ್ದಿ ಮಗೆ ಮಾತ ಒಂಜೆ ಅವು ಒಂಜಿ ಬೊಲ್ಲೆಂಜಿರು ಮೀನ್ದೆಲೆಕ್ಕ ಒಂಜೆ ಒಂಜಿ ಚೂರ್ಲ ಮಲ್ಲೆ ಅಂದ ಅಂಚ ಅಂಚ ಐಕೆ ಆಯ್ತ ಬಂತೆ ಮಗಲೇನೊಂಜಿ ಮಗ ಮಗಕ್ಕೊಂಜಿ ಪೊದು ಆವಂದೆ ಆವಂದೆ ನಿಗಂಟ ಆತಂದು ಗುರಿಕಾರೆ ಇರೊಂಜಿ ಬತ್ತರೋಡು ಅಂಚ ಇನ್ನಿತ ಇದ್ದಿನ ಬೇತಂಜಿ ಸಾವುತ್ತನು ಐಕೆ ಸಾವು ಏರಿ ಬೋಪನೆ ಐಕ್ ಬಡದೆ ಆನಂಚ ಇತ್ತ ಪೊದು ತುಪ್ಪನಾಡೆ ಬಿದ್ದಾನೆ ಅವನ್ನ ಇಂದು ಆವಂಡ ಕಡೆ ಕತ್ತಿ ಇಂದು ಶುರು ಆಪುನ ಬೊಕ್ಕ ಅಂದೆಟ್ಟು ನನ್ನ ತುಳಿ ಮದಿಮೆ ದಾನಿ ಪಂಡ ಮದಿಮೆ ಅಂಡಿ ಸಮ್ಮನ ಅಂಡಿ ಐದು ಬೊಕ್ಕ ಬಾಳೆ ಬಯಕೆ ಅಂಡಿ ಬಾಳೆ ತೊಟ್ಟಿಲ ಅಂಡಿ ಬಾಳೆದ ವರ್ಷ ಇಂಚ ದಿನ ವರ್ಷಗೂ 4 ಸರ್ತಿ ಪೋಯರ್ತಿ ಕುಜ ಮುಲ್ಪದಾಲ ಮಧ್ಯಾಹ್ನ ರಡ್ಡು ತರಕಾರಿ ತಿಂದ್ರೆ ರಾತ್ರಿ ಇಡ್ಬೋದು ಅಂಜಿತ್ತೊಂದು ಕೋರಿ ಆಗಿ ಲೆಪ್ಪು ಜೇರವು ಗುರಿ ಕರಿದಾಯ್ತು ಈಗ ಮುಲ್ಲೆ ಇತ್ತು ನಾವು ಅವಪ್ಪ ಹೋದ್ವಾರ ಬಣ್ಣ ಬಂದು ಬೇರೆ.